Hello guys, good morning, welcome back to my YouTube channel Pooja Tulu Vlogs. Ini mast kushita vlog. Ini ena mamina illo kelpanda annana Saumyakka Savita kollarata akkala illo kelini. Actually illo already 2022 aatundu but nama kullu dijjand. So ini kullondulla ayna vlog maltandika vlog maltandullana. I am very happy. Already Pooja avundu baki padu. Already Pooja avundu first bokka Satyanarayana Pooja undu apaga mas jana barpedi tenkilane homa avundu. So that is the update vlog start maltandulla itta like mini video istana video konja like manple channel na subscribe adi jana ayna bega subscribe manple. So itta ee video start manpuga. Okay, this is Pratu. Hi Mandle Baba, hi. Hi Madu. Sorry guys, hi ledge, bye ledge. Ingala home adu martina jotule maata bultondulle. Hi. Yanna mamile matching anta. Matching match. Maata bultondulle. Because home ine atta ingala home. Let's go. Mommy, hi, Bale. Hi, Bale, mommy, hi. Inja, hi, Bale, hi. Hi. ಈ ಒಂದು ಸ್ಥಳಭಾಗ ಮುಖಾಂತರವಾದ ಮಸ್ತ್ ಸಮಯದಿಂದ ನಮ್ಮ ಸ್ಥಳಭಾಗ ಮುಖಾಂತರವಾಗಿ ಐಕ್ಯವನ್ನು ಬಾವುಂದು ನಮಗಾದನ ಪೂರ್ವೈದಿ ಹಾಕಲ ಬಲಸ್ತಾನಿ ಪೇಡವರವಾದ ಸ್ಥಳಭಾಗನ ಪರಿವರ್ತನೆ ಮನ್ಪಾದಿ ಇನಿತಾದ ದಿನಟ್ಟು ಈ ಜಾಗದ ಬಿಟ್ಟು ಪುಣ್ಯಕ್ಷೇತ್ರ ನಾಗಬ್ರಹ್ಮೇರ್ನ ನಡಹಿಡಿದು ಬರ್ತದೆ ಋಣಹರಿಕೆಯ ಗಣಯಾಗದ ಮುಖಾಂತರವಾದ ಗ್ರಹಭಾಗನ ಮತ್ತು ಶುದ್ಧ ಮುದ್ರಿಕೆಯಲ್ಲಿರ್ತದೆ ಅವೇ ಒಂದು ರೀತಿಯ ದೋಷಗೊಳಗಾಗಿತ್ತ ವಾಸ್ತು ಆಯ ಪ್ರಮಾಣದ ಬರ್ಪಂಕಿಂತ ವ್ಯತ್ಯಾಸ ದೋಷಗೊಳಗಾಗಿತ್ತ ನೈಮಾತ ಕಟ್ಟಬಾರಾದ ಕಾತುಗುಂತಾಲ ಭಗವಂತ ಈ ಗ್ರಾಮಾಧಿಕಾರದ ವಿರೋಧಿಸಿಂಚಿತ್ತ ಗ್ರಾಮ ದೇವರಿನ ಗ್ರಾಮದ ಅಧಿಕಾರದ ನಿಂಚಿತ್ನ ಕೊಂಡಾಣದ ಶಕ್ತಿ ನಡೆಡಿ ನಿಂಚಿತ್ನ ಸದ್ಗುರು ಶಿರಡಿ ಸಾಯಿಬಾಬಾ ಸಾನ್ನಿಧ್ಯ ಮುಖಾಂತರದ ಅಪ್ಪೆ ರಕ್ತೇಶ್ವರಿ ಅಂಜನೆ ಪೂರ್ವದನಿಕನ ಹಿರಿಯಾಕಲ ಮುಂದೆ ನಿಂಚಿತ್ತ ಕುಟುಂಬದ ಸೊತ್ತಿನ ತರತಕ್ಕಾದ ಪುಣ್ಯಕ್ಷೇತ್ರ ಬ್ರಹ್ಮೇನ ವೈದ್ಯ ನಡೆದು ನಮ್ಮ ಪ್ರಾರ್ಥನೆಗಿದ್ದು ಪಿರಂಜಾಮನ್ ಸತ್ಯ ಪಡವಂತ ಸಂಕಲ್ಪ ಪ್ರಕಾರವಾದ ಸಾನ್ನಿಧ್ಯದ ನಡೆಟ್ಟು ಇಂದಾದ ದಿನಟ್ಟು ವಿಶೇಷವಾದ ಪುನ್ನಮಿನ ಪರ್ವಕಾಲ ನಮಗೆ ಪ್ರಾಪ್ತಿಯಾದ ಬೈದರು ಐದ ಪ್ರಕಾರವಾದ ಉದಿತು ಬದಲಿಂಚಿತ್ತ ಸೂರ್ಯ ದೇವರಿನ ಬದಲಾಶಿಡೆ ಮಹಾಗಣಪತಿ ದೇವರಿಗೆ ಕಲಿಯುಗಳು ಕ್ಷಿಪ್ರವಾಂಚಿತ ಅನುಗ್ರಹ ಕೊರಪಿಂಚಿತ್ತ ದೇವತೆ ಆ ಗಣಾಧಿಪತಿ ದೇವರಿಗೆ ಸಂಧೈಕ್ಯ ಮಂತ್ರಿಂಚಿತ್ತ ಶುದ್ಧ ಮುದ್ರಿಕೆದ ಹವನಕಾರಿಯಾದ ಮತ್ತು ಸಂಧೈಕ್ಯ ಮಂತ್ರ ಒಂದು ತನ್ನ ಗೂಡು ಕುಟುಂಬ ಬಂಧು ಇಷ್ಟಮಿತ್ರ ಮತ್ತು ಒಟ್ಟು ಸೇರುವಂತಿರ್ತದೆ ಲಕ್ಷ್ಮೀ ಸಹಿತವಾಗಿ ಪುಂಚಿತ್ತ ಸತ್ಯನಾರಾಯಣ ದೇವರಿನ ಪೂಜೆನ ಒಂದು ನೋಡುವ ಬಂಧಿಸುತ್ತ ಯಜಮಾನ ವರ್ಗದ ಅಪೇಕ್ಷೆ ಐದ ಪ್ರಕಾರವಾದ ಇನ್ನಿತ ಮುಂಚೆ ಬಜ್ಜಿ ಒಂದು ಅಂಡಿ ಕುಕ್ಕದ ಅಂಡಿಜ್ಜಿಗೆ ಖಾಲಿ ಆದ್ರೆ ಉನ್ನಾಗ ಲಾಸ್ಟ್ಗೆ ಲತ್ತನೆ ಉಪ್ಪಡು ಪನ್ನೀರ್ ಪೂರಿ ಬಕಂದು ಸೌಮ್ಯಕ್ಕ ಒಂದು ಮುನ್ನನೆ ಎನ್ನ ಬಟ್ಟಲ್ಲಿ ತಿನ್ನೊಂದು ದಿಸ್ ಇಸ್ ನೀ ಏನ ಈ ವ್ಲಾಗ್ ರೀನ್ಕ್ಲೆ ಏನನೇ ತೂವಾಯಿರು ಬಾಕಿದ ಮಾತೇನೆಲ್ಲ ತೂವಾರು that is the situation. ನಾನು ವನಸ್ಪರ ಮಾತದ ಬೊಕ್ಕ ನಿಕ್ಲೆ ತಿಕ್ವ ಇನ್ನು ವೆಡ್ನೆಸ್ಡೇ ಗೈಸ್ ಕರೆಂಟ್ ಇಜ್ಜಿ ಫೋನ್ ಚಾರ್ಜ್ ಲೆಜ್ಜಿ ಸೊ ಗೈಸ್ ಫೈನಲಿ ಎಂಗಲ ಇಲ್ಲೋ ಕೆಲ್ಪೂರ ಆಂಡ್ ನಿಖಿಲ್ ದೋಜ್ಜರಿ ಇಲ್ಲೋ ಕೆಲ್ಪೂರ ಆಂಡ್ ಎಂಗಲ ಇತ್ತ ಗಂಟೆ ಏತಂಗ 4 ಗಂಟೆಗಾದ ನಾಂಡು 4:05 ಆಂಡ 5 ಗಂಟೆ 4 ಇರುವ ಸೊ ಆಂಡದ ಪೂರ ಆಂಡ ಡ್ರೆಸ್ ಪೂರ ಚೇಂಜ್ ಮಂತಾಂಡ ಪೂರ ಅವತಾರ ಪೂರ ಚೇಂಜ್ ಆದಾಂಡ ಇಲ್ಲೊಕ್ಕೆಲ್ದು ಏತಾಪಡ ಆತು ವೀಡಿಯೋ ಮಂತ ಗೈಸ್ ಪಂಡ ಇಲ್ಲೊಕ್ಕೆಲ್ ಪಂಡ ಅಂಚೆಲ್ಲೊಕ್ಕೆಲ್ಲ ಅತ್ತ ನಮ್ಮ ಒಂಜಿ ಪೂಜೆ ಮಲ್ತದ್ದು ನಮ್ಮ ಮೊತ್ತ ಕೊಲ್ಲಿನಿ ಅಂಚ ಇಲ್ಲದ ವೀಡಿಯೋ ಇಲ್ಲ ಇಂಕಲ ಇಲ್ಲ ಹೋಮ್ ಟೂರ್ ನಿಕ್ಲಿಗೆ ತೋಜಂತ ಹೋಮ್ ಟೂರ್ ತೋಜವೆ ಐ ಥಿಂಕ್ ಯಾನ್ ಪಾತಿನ ಪೂರ ಎಕೋ ಹಾಕೊಂದುಂಡು ಬಟ್ ಮುಲ್ಪ ದಾಲ ಐಟಮ್ಸ್ ಇಜ್ಜಾತ ಒಂಜಿ ಗಾಡ್ರೇಜ್ ಬುಡ್ನ ಬೊಕ್ಕ ದಾಲೇಜ್ ಅವ್ರು ಎಂಟಿ ಗಾಡ್ರೇಜ್ ಅಂಚೆ ಎಕೋ ಹಾಕೊಂಡಿಪ್ಪು ಸೊ ಯಾ ದಟ್ ಇಸ್ ದ ಅಪ್ಡೇಟ್ ನನ್ನ ಬಯ್ಯ ಮುಲ್ಪಾರಿ ಉಲ್ಲೆಯಾನು ನಾನು ಎಲ್ಲೇ ಹೋಗಿನಿ ನಾನು ಸೊ ಏತು ಬಯ್ಯ ಮುಟ್ಟ ಎಲ್ಲ ಮುಟ್ಟ ಏತಂಬ ಅದು ವ್ಲಾಗ್ ಮಲ್ಪ ಸೊ ಯಾ couple goals Anna, hi, Bale. Hi.
ಅಯ್ಯೇ ಹಾಯ್ ಪಲ್ಲೆ ಲಾಗ್ ಇದು ಹಾಯ್ ಪಲ್ಲೆಗಿತ್ತೆ ಅದಕ್ಕೇನು ಚಂದ ಹಾಯ್ ಪಲ್ಲೆ ಬೊಡೆದಿಯ ಪನೋಡಾಂಡಾರೆ ಹಾಯ್ ಪನ್ನಿಯರೆ ಬಾತೆರೆ अभी तो पार्टी शुरू हुई है मामी हाय बल्ले ಹಾಯ್ ಎಂತ ಖುಷಿ ಅಂಡಿರೇಗಿ ಬೆರ್ರನಿಲ್ಲ ಕೇಳಿ ಎನ್ನ ವ್ಲಾಗ್ ತೋಜೋಸ ಇಲ್ಲ ಮತ್ತ ಅದೇ ಒಂದು ವಿಡಿಯೋ ಮಾಡಿಲ್ಲ ಎನ್ನ ವ್ಲಾಗ್ ನಾಗ ವಿಡಿಯೋನಾ ಸಮಯಕ್ಕೆ ಇರ್ನ ಮದ್ಮೆದ ಕೈ ಅವು ಕ್ರೆಡಿಟ್ ಇರಂಬಿದೆ ಕೈ ಪತ್ತು ನನ್ನ ಬ್ಲಾಗ್ ಪಾರ್ದಿತ್ತ ಜಂಜಿ ಬರ್ತಾರೆ ಬೊಂಡ Guys, I'm going to bonda della bonda. Where is the spoon? Ha ha ha. Vlog manpina is my job. Vlog panda ittidine dala manpe maata tojodu. Bonda manpina tinpina. Oh, there, guys, mukku tule battida and enter anaga vlog barodu. What is this? Tile guys, namma banga dale ento je irenatti. Bangu flash bungu. Idredalla bangu. Ayyo. Ramakrishna. Bavi amma anchitile vlog barodu idu enter anaga matra. Vlogger. Tila guys, ಬರ್ತಾರೆ ನಮ್ಮ ಇರ್ನ ಬಡದೆ ಕಟ್ ಬಂತೇರಿ ಎನ್ನ ಕಂಡನಿ ಬರ ನೀವು ವ್ಲಾಗ್ ಮಾಡ್ಬೇರಿ ಹಾಯ್ ಗೈಸ್ ತ್ರಿಶು ಹಾಯ್ ಮಾಡು ಮಗಲೇ ಹಾಯ್ ಎವ್ರಿವನ್ ಎಂಟರ್ ನನಗೆ ಹೊರ್ಚ ಬನ್ನಿ ಬಲಗಾಲಿಟ್ಟು ಬನ್ನಿ ಇರ್ದಾನೆ ಇಲ್ಲೇ ಏನು ಮಾಮಿನಿದೆ ಗೈಸ್ ತೊಲೆ ಕರೆಂಟ್ ಇಲ್ಲದ ಇಲ್ಲಕ್ಕೆ ಎಲ್ಲಮ್ಮದು ನೋಡಿ ಗಾಯ್ಸ್ ಕೈ ಎದುರು ಹೋಗ್ದ ಕದಿಪುರ ಜನಕ್ಕೆ ಬರ್ತೀನಿ ಅಮ್ಮ ಬಣ್ಪುರಿ ನಾನೆಲ್ಲ ಪೋತಿದ್ದೇನೆ ಉಲ್ಲನ ಮೂಲೆ ಸೊ ಗೈಸ್ ತುಲೈತ ಗಂಟೆ ಮಸ್ತ್ ರಾತ್ರಿ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಒನಸ್ ಮಾಡ್ತಂದಿಲ್ಲ ಲೇಟ್ ಅಂದೆ ಅಪ್ಪಡ ಕರೆಂಟ್ ಇಜ್ಜಾಂಡು ಸೊ ಇಂಕ್ಲೆ ಕಜಿಪ್ ಮದವಂತ ನನಗೆ ಚೂರು ಲೇಟ್ ಯಾನ್ ಮಂತಿಜ್ ಯಾನ್ ಟಾರ್ಚ್ ಬರ್ತದಿತ್ತೆ ಮಾತಿರ ಟಾರ್ಚ್ ಸರ್ವಿಸ್ ಎಣ್ಣೆ ಎತ್ತೀನಿ ಅಚಿತ ಮಾತದ ಮಾತ ಒಂಜಿ ಒನಸ್ ಮಾತ ಆಂಡು ಮೀದು ಬುರಾದಿನಿ ನನ್ನ ಮೀದು ಬುರಾ ಒಳ್ಳೆ ಜೋರು ಬಡ್ಸ ಗೈಸ್ ಕಾಂಡ ಬಡ್ಸ ಬರೋ ಒಂದು ಎತ್ತುಂಡು ರಾತ್ರಿ ಫುಲ್ ಇತ್ತು ಫುಲ್ ಜೋರು ಬಡ್ಸ ಅಲ್ಪ ಬೊಲ್ಲ ಮಾತ ಬೈದನಿಗೆ ಆಕಲ್ ಪನ್ನದಿತ್ತೆ ಇಂಚ ಗೊತ್ತಿದಾದ ಮಲ್ಪ ಇತ್ತ ಸದ್ಯ ಕರೆಂಟ್ ಉಂಟು ಓಂಡಿ ಅಂತೆ ನೋಡೇನು ನೋ ಕಟ್ ಡೈರೆಕ್ಟ್ ಮಾಡಣಿ ಪೂರ ಬ್ಲಾಗ್ ಮಾತ ಒನಸ್ ಮತ್ತೊಂದು ಲೇರಿ ಕೆಲವೇರಿ ಇಲ್ಲ ಬಿದಡೊಂದು ಲೇರಿ ಅಲ್ಪ ಪಾರ್ಟಿ ಆವೊಂದು ಮಾತಾವೊಂದು ಸೊ ಯಾ
ಹಾಯ್ ಮಂತ್ಲೆ ಗಾಯ್ಸ್, ಹಾಯ್ ಮಂತ್ಲೆ, ಹಾಯ್ ಮಂತ್ಲೆ ಮಾತೆಲ್ಲ ಹಾಯ್ ಮಂತ್ಲೆ ಒಳ್ಳೆ ತೊಯ್ಪುನ ತೊಯ್ಪೆರ್ ದಾದ ತಿಕ್ಕೊಂಡಿರಿ ఇప్పుడు మళ్ళా వల్ల వల్ల దుమ్మ మంచి తరదు చదువు ఎంత మజానే వెరీ గుడ్ ವಾವ್ ವೆರಿ ಗುಡ್ ಗಾಯ್ಸ್. ಟುಡೇ ಮಸಾಜ್ ಬೇಕಿದ್ದರೆ ಸಂಪರ್ಕಿಸಿ ವಸಂತ್ ಕಿನ್ಯ. ಮಾತೆಲ್ಲ ಅಡ್ಡ ಬರ್ಪೆ. ದಿಸ್ ಇಸ್ ಮೈ ಮಾಮಿ. ತುಲೆ ಗಾಯ್ಸ್ ಪೆಟ್ ಮಂತಂದ್ರೆ ಚಟ್ಟ ದೀಪೆ ನಿನ್ನ ಚಟ್ಟ ದೀಪೆ ನಿನ್ನ ಚಟ್ಟದಿ ಚಟ್ಟ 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 ತುಲೆ ನೆಂಜಿ ಬರ್ತೇರು ಒಳ್ಳೆ ಆಗಲಾರ್ದೆ ಕೂಡ ಗಾಯ್ಸ್. ಒಂಜಿ ದಿನ ತನಿಷ್ ಸೌಮ್ಯಕ್ಕ ಗುಪದ್ರ ಅಂತೀನಿ ಉಜ್ಜಲು ಇತ್ತೀನಿ. ಸೌಮ್ಯಕ್ಕ ಆಂಗ್ಲರ್ ದೆತ್ತದು ಪಾಡ್ದಿರು ಪೆಟ್ಟು ಆಂಗ್ಲರ್ ಪೊಡಿ ಪೊಡಿ ಏನೋ ಮೇಲೆ ಹಿಡಿ ಬರೇ ಬಿದ್ದಿದ್ದು ಆ ನಮ್ನೆ ಪಟ್ಟು ಕಾರ್ಲ ಕುಂತಿದ್ದೀರಿ ಮೇಲೆ ಕುಂತಿದ್ದೀರಿ ರಜ್ಜೆ ಅಲ್ಲ ಒಟ್ಟ ಆಡೆ ಗೊತ್ತಿದ್ದು ಆಣಿ ಎಂಚಿನ ಗೊತ್ತುಂಡು ಅಂಬೆ ಅರ್ರೊಬ್ಬಾಯಿ ಆರು ಆಂಡಲ ಬಿಡ್ತಿದ್ದೀರತ್ತ ಬ್ಯಾಂಗ್ಳೂರ್ ದೆತ್ತರು ಎಂಕಲಿತ್ತ ಎಂಕಲಿ ಏರದ ಬರ್ತದೆ ಪಂಡ ಎಂಕಲಾಗುತ್ತಾನೆ ಸೀರಿಯಸ್ ಅಂತ ಗೊತ್ತಿದ್ದೆ ಎಂಕು ಬೇರೆ ಹಾಕೊಂದುಲೇನು ಆಮೇಲೆ ಅಂಚ ಹಾಕದಿನ ರೊತ್ತಾತ ಎಂಕಲು ಇಂಚೆನೆ ಹಾಕೊಂದುಲೇನು ಗೊಬ್ಬೊಂದುಲೇನು ಮುಖದ ಆಂಗ್ಲರ್ ಕಟ್ಟ ಉಂಡು ಆಡಲು ಮಧ್ಯಾಹ್ನ ಶ್ರುತಿ ಸೀರೆ ಸ್ಟೋರಿ ಲೈಟ್ ಬೋರ್ಡು ತುಲೆ ಲುಕ್ ಎಟ್ ಮೈ ಬ್ರದರ್